ನಮಸ್ಕಾರ ಮಾತೆರೆಗಳ ಪಡಿಪುರ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಲ್ನ ಮೋಕ್ಕೆ ಎಡುತ್ಕೊಳೋದಿಲ್ಲ. ಯಾನ್ ಏನಿಪ್ಪಂಚಿನ ಜಾಗೆ ರಜತಾದ್ರಿ ಮುಂಡ್ರಬೈಲು ಆದಿಶಕ್ತಿ ಚಾಮುಂಡೇಶ್ವರಿ ದೇವಸ್ಥಾನ ಮುಲ್ಪ ಮಸ್ತ್ ಕಾರ್ಣಿಕ ಮೇಲೆ ಒಂದು ಪುನಂಚಿನ ಶಕ್ತಿಲು ಮುಲ್ಪೊಲ್ಲ ಹೊಲ್ತೊಲ್ತು ಬತ್ತದು ಮುಲ್ಪ ಆವಂದಿನಂಚಿನ ಕಷ್ಟಲು ಅಕ್ಲೆಗ್ ಪರಿಹಾರ ಒಲ್ಪ ಒಡೆಡೆ ಪೋದ್ಲ ಪರಿಹಾರ ಆವಂದಿನಂಚಿನ ಕಷ್ಟಲು ಮಾತ ಮೂಲ ಪರಿಹಾರ ಆಪುಂಡು ನಂಚಿನ ನಂಬಿಕೆ ಮೂಲುಂಡು. ಅವಾಗ ಎಂಚ ಕಾರ್ಣಿಕ ಬಂದು ಮುಲ್ತ ಬಗ್ಗೆ ತಿಳಿಯೋನ್ಗ ಹೋಯ್. ಅಬುಕ ಮಾಡಿ ಅಲ್ಪ ಅಲ್ಪ ಪಾತೆ ಒಂತೆ ಪಾತ್ರೆ ಮುಲ್ತೆ ಜೂಮ್ ಅಂತ itu yang just itu tuh aja pare bukan apa paterna begini mau berbagi kian pandarna ಬಂದಲೆ ಈ ಕ್ಷೇತ್ರದ ಧರ್ಮದರ್ಶಿಲಾಯಿನಂಚಿನ ಕೃಷ್ಣಪ್ಪ ಪೂಜಾರಿರು ನಮ್ಮೊಟ್ಟಿಗೆ ಸಿಕ್ಕಿದರೆ ಪಾತ್ರೆ ಈ ಕ್ಷೇತ್ರದ ಕಾರ್ಣಿಕ ಎಂಚ ಮೂಲ ಎಂಚೆಂಚ ವಾವಾ ಶಕ್ತಿಲೆಗೆ ವಾವಾ ರೀತಿ ಆರಾಧನೆಗಳು ನಡಪುನ ವಿಷಯ ಅಡಕಿಯಿಂದ ತಿರಿಯೋನಗ ನಮಸ್ಕಾರ. ಏತ್ ವರ್ಷದಿಂಚಿರುವ ಧರ್ಮದರ್ಶಿಲಾದುಲ್ಲಾರೆ ಪಂಡ ದೇವಿ ಸುಮಾರು ವರ್ಷ ಹೊಡೆದೆ ಎಂಕ್ಲೆ ದೇವಸ್ಥಾನ 4 ವರ್ಷ ಹೇಗೆ ಬಾಲ್ಪ ತೀರ್ಥ ಬಾಣದ ಕಾಲ ಕಣಾಗಣ ಕುಂಚ ಪಂಡ ಎಂಕ್ಲು ಇಂದು ಗೌರ್ಮೆಂಟ್ ಜಾಗದ ಒಂದು ದರ್ಕಸ್ತಾನ ಗೊತ್ತಿಲ್ಲ ಎಂಕ್ಲು ಮುಲ್ಪ ಕುಳ್ದನೆ ಎಂಕ್ಲು ಒಂದು ಅಪ್ಪೆಗೆ ಹಿಂಜೋಕು ಅಡ್ಡುಕೊಂಡು ಮೂಜಾನು ಎಂಕ್ಲು ಮುಲ್ಪ ಕುಳ್ದ ಕುಣಗ ಒಂದು ಪುಂಚೆ ಇತ್ತು ಆ ಪುಂಚೆ ದೇಪಲ್ಲ ಉಚ್ಚಿ ಬರೋರು ಸ್ಟಾರ್ ನಾನು ಅದೇಗಿ ತುಳಸಿ ಗಟ್ಟೆಗೆ ಗೊಬ್ಬರ ಎಂಕ್ಲು ದಾದ ಮಾಡ್ತಂತೆ ದಾದ ಲಾಸ್ಟಿ ಅದಕ್ಕೆ ಬಂದು ದೇವರನ್ನ ಸೀತಾ ಪಾಡೋದು ಇತ್ತ ದಿನ ಜಾಸ್ತಿ ಅನ್ಕೊಂಡಾಗ ಒರಿಯೋದು ಹುಷಾರಿದ್ದಾನೆ ಅನ್ಬಿಡ್ತಾನೆ ಇಂದ ಇಂಚ ಆಪುಂಡು ಅಂತೀನಿ ಚಾರಡು ಏನೊಂದು ಬಂದಾಗ ದೇವಿ ಶಕ್ತಿ ಒಂದು ಸ್ವಲ್ಪ ಆ ದೇವಿನ ಆರಾಧನೆ ಮಾಡ್ಕೊಂಡು ಎಂಕ್ಲಿಗೆ ಸಾಧ್ಯನೇ ಇಜ್ಜಿಂದ ಬಂದಾಗ ಅಂಚನೆ ದುಂಬೆ ಪೋನು ಅದು ಏರು ದೇವಿ ಆವಡ ಅಪ್ಪ ಚಾಮುಂಡಿ ಅದು ಪಂಪಣಿ ಚಾರಡು ಎಲ್ಲಿ ಒಂದು ಬಟ್ಟೆ ಒಂದು ಚಾಮುಂಡಿ ಗುಡಿ ಸ್ವಲ್ಪ ಹೇಳ್ಬೇಕು ಸುಮಾರು ಒಂದು 45 ವರ್ಷ ಹೆಚ್ಚನೆ ಎಲ್ಲಿ ಇದಕ್ಕೆಲ್ಲ ಎಂಗ್ಲಿಗೆ ಕಷ್ಟನೇ ತಪ್ಪುಜಿ ಒರಿಯಾಗ ತನ್ನ ಒರಿಯಾಗ ಹುಷಾರು ಪೂಜಿ ತನ್ನ ಈ
ಶುದ್ಧಾಚಾರ ಬೋಡು ಅಂದ ಶುದ್ಧ ಇತ್ತಿನ ಅವನಿಗ್ಲ ಇಲ್ಲ ಮೂಲ ಇತ್ತನ ಎಂಕ್ಲ ಉಂಡು ಮುಲ್ಪ ಯೋಧನ ಇಲ್ಲಿದ್ದಾನೆ ಎಂಕ್ಲನೆ ಇಲ್ಲ ಮತ್ತ ಅಂದ ಎಂಕುಲು ಇಲ್ಲಿ ಅಂದ ಜಾಗ ಮನ್ಸು ಪುಣ್ಯ ಹಾ ಹಾ ಎಂಕಲ್ನ ಎಂಕ್ಲ ಎಲ್ಲಿ ದಾಳ ಇದ್ದಾನೆ ಮಸ್ತ್ ಬಳೆ ಬಂಗಾರ ಎಂಕ್ಲ ಟೈಮ್ ವಿದ್ಯಾಭ್ಯಾಸ ಕೂಡ ದಾಳ ಹೌದು ಎಂಕ್ಲ ಇತ್ತಿನ ತಗೊಂಡು ಬೇರೆ ಹ್ಮ್ ಅಪ್ಪ ಎಂಕಲ್ನ ಅಮ್ಮಗ ಜಾಸ್ತಿ ಶುದ್ಧಾಚಾರ ಜಾಸ್ತಿ ಹ್ಮ್ ಜನಕ್ಕೆ ಏನು ಪೋನಾಗ ಉಂಗೊಂದು ಶಕ್ತಿ ಪಂಪಿನ ಚಾರ ಹ್ಮ್. ಏರು ದಾದ ಪಂಪಿನ ಚಾರನೆ ಗೊತ್ತಿ ಆ ಎತ್ತೊಟ್ಟಿಗೆ ನಾಗದೇವಲ್ಲ ಹ್ಮ್. ಪಕ್ಕ ಪಕ್ಕ ಮೇಯ್ಟ್ ಆವರಣೆ ಬರೆಯಲ್ಲ ಹಾ. ಬರೆಯವತ್ತ ದಾಯಗಿಂಚ ಹಾಕೊಂಡು ಏರೆಗೆ ಬರುವಂತನು ಅವನು ಎಂಕ ಜಾಸ್ತಿ ಹೀರೆ ಬರೋದು. ఒక అమ్మకు లావు దాదా తోచుకోండి ಹಾ. ಹೇಗೆ ಬರ್ತೀನಿ ಅಂದ ದಾಯಗಿಂಚ ಹಾಕೊಂಡು ಏನು ಅವನು ವಿಚಿತ್ರವಾದ ಒಂದು ವಿಶೇಷ ಹಾ, ವಿಶೇಷ ಬರ್ತೀನಿ పోತೀನಿ ಹಾ ಹಾ ಅಂಚವಳ ದಾಯಗಿಂಚ ಹಾಕೊಂಡು ಪಂಪಿನ ಎಂಕ್ಲೆಗ ಬಡೆ ಪತ್ತದೆ ಅಂದ ಶುದ್ಧಾಚಾರನೆ ಜಾಸ್ತಿ ಹ್ಮ್. ಎದು ಕಂಚನಿಗೆ ಏನೊಂದು ಮಾತ್ರ ಕೆಲವು ವಿಚಾರಪಣೆ ಏನು ಬಚ್ಚಿಬಿಡು ಒಂದು ಹೋಟೆಲ್ ಹ್ಮ್. ನನ್ನ ಅಮ್ಮಗೆ ದಾಯಿಗೆ ಹುಷಾರಿದ್ದೀನಿ ಕೇಳಿನಾಗ ಅಲ್ಪ ಒಂದು ಪೂಜಾರಿ ಲಕ್ಕದುಂಟು ಬಂದೇರಿ ನಿಕ್ಲ ಇಲ್ಲದ ಪಡ್ಡೆ ಕೂಡ ಕೊಂಚ ಕುಂಚ ಇದ್ದಾನೆ ಹಾ ಹಾ ಬಂಡೆ ಕಾಟು ಕುಂಚಾತೆ ಅಂದ ಕಾಟು ಕುಂಚಾತಾವು ಸಾಮಾನ್ಯದ ಕುಂಚಾತ ನಿಧಿ ಉಂಡು ಹ್ಮ್. ಶಿವಲಿಂಗನೇ ಉಂಡು ಹ್ಮ್. ಸರಿಯಾದ ತುನೈಟ್ ಬೆಳಕು ತೋಜುಂಡು ದೇವಿ ಶಕ್ತಿಯನ್ನು ಅವು ಅಂದು ಅವು ಎಂಕ್ಲು ತೂರು ಪಣ್ಣ ತೋಜುಜಿ ಎಂಕ್ಲು ದಾಲ ಬೇಲೆ ಮಂತಂದ್ರೆ ಇದೊಂದು ಬೆಳಕಿಂದ ತೋಜುಂಡು ಹಾ. ಅವು ಅಂಚಾನೆ ಅದು ನೆನಪಂದೆ ನೆನಪನೆ ತೂರು ಪಣ್ಣ ತೋಜು ಅಂದ ಪ್ರಕಾಶ ತೋಜು ಹಾ. ಕೂಡ ಇಜ್ಜಿ ಅప్పుడు ಅಂಚ ಮಾಯ ಅಂತು ಆಪದಿಲ್ಲದರೆ ಕೂಡ ತೋಜುಂಡು ಇತ್ತು ಹಾ. ಇದಕ್ಕೊಂತ ಟೈಮ್ ಮದ್ಮೆ ಪುರ ಆದ ಎಂಕ್ಲು ಪ್ರಾಂಚಿಂಚ ಅವರ ಚಂದ್ರದಿಲ್ಲ ಹ್ಮ್. ಪೋಂಡಲ ಈ ದೇವಿ ನನ್ನ ಬೇರೆ ಬುಡ್ಜೆ ನಾನು ಕುಡ್ಲಾಗ್ಬೋದಿತ್ತೆ ಹ್ಮ್. ಕುಡ್ಲಾ ಪೋಂಡಲ ಎಂಕು ಒಲ್ಪ ಪೋಂಡಲ ಹುಷಾರಿದ್ದಾನೆ ಹಾಗಿಂಚ ಹಾಕೊಂಡು ಪಂಪಿನ ಮಾನಸಿಕನ ಬಂದು ಹ್ಮ್. ಮಾನಸಿಕ ಒಂದು ತಿಂಗಳ ಮದ್ದು ಈ ಜೈಟ್ಲ ಕಾಮೆ ಹ್ಮ್. ಅಷ್ಟಿಗೆ ದಾಳ ತಡೆಯರ ತೀರನ ಏನೊಂಜಿ ಒಂಚೂರು ತೇರಿನ ಅಡಕ್ಕೆ ದಾಯಿಂಚ ಹಾಕೊಂಡು ಇದು ಬಲೆ ಪೂಜೆ ಮಾಡುದು ಸೋಮೇಶ್ವರ ಹಿರಿಯರಡನ್ನ ಜೋಯಿಸರಡಗೆಲ್ಲ ಪೂಜೆ ದೇವರನ್ನ ಪೂಜೆ ಮಾಡ್ತಾರೆ ಅಪ್ಪಗ ಬಲೆ ಸೋಮೇಶ್ವರ ಉಪ್ಪೋದು ಕಡಲ್ ಮೀಕ ಹ್ಮ್. ಕಡಲ್ ಮೀಪ ಅದು ಕಲಶ ಮೀದೆ ನನ್ನ ಕಟೀಲಿರುತ್ತೆ ಹ್ಮ್. ಕಟೀಲ್ ತುಂಬುದು ಹಸಿರನ್ನೆರಡನೆ ಇಂಕ ಕಲಶಪ್ಪ ಮೈಪಣೆ ಹ್ಮ್. ಮೈಪದ ಹಸಿರನ್ನೆರಡಕ್ಕೆ ಏನಪ್ಪ ಅಂದ್ರೆ ಕೊಂಚ ದೇವಿ ಶಕ್ತಿ ಉಂಡು ಹ್ಮ್. ಅವು ಆರಾಧನೆ ಮಾಡ್ಕೊಂಡು ಅಪ್ಪ ಎಂಕ್ಲು ಪಂಡ ಯಾಂಪಂಡ ಎಂಕ್ಲೇರ್ದು ಎಂಕ್ಲು ಬಡದ ಅಂತಾರೆ ಎಂಕ್ಲೇರ್ದು ಆ ಪೂಜೆ ಬಂದಾಗ ಐಕ ಬಡೆಪತಿ ನಿಂತಿಜ್ಜಿ ಜನ್ಮ ಜನ್ಮಾಂತರದ್ದು ಬರ್ತೀನಿ ದೇವಿಯನ್ನು ಹ್ಮ್. ಅಂಚದು ಪುನಃ ಆ ಜಾಗೆಡು ದೊಡನೋ ದುಂಗಿ ಬೇತೆ ಇತಿಹಾಸಡು ಕಾಡು ಋಷಿಕನಗಳ ಜಪ ಮಂತ್ರ ಅಂತೇಳಿ ಅಪ್ಪ ನಿಕಲು ಕುಳ್ಳ್ಯಾರು ನಿಕಲು ದೇವರಿಗೆ ದೀಪದಿನಾಗ ಅವು ಐಕ್ ಇಲ್ಲ ಹಾ ಅಂದ ಅಂಚ ಕಲಸಕ್ಕೆ ಮಾಡ್ಕೊಳ್ಳಿ ಹ್ಮ್. ಏನ್ ಪಂಡ ಹೆಂಗ್ ಪಂಡ ಮೀನ್ ಮಾಂಸದ ಅಡಿಗೆ ಪಗ ಒಂದು ದಿನಾಲ ಸುದ್ದಡು ಉಂಟಾರ ಆಪದ ಯಾರಿಗೆ ಹಾವಂಡ ಉಂಟಾರ ಹ್ಮ್. ಯಾರಿಗೆ ಆವು ಆ ದೇವಿ ಅಕ್ಷತೆ ದೇವಸ್ಥಾನ ಕಾಡದ ಪೂಲಾವು ಕೇಪದ ಪೂಲಾವು ಅಂಡು ಹ್ಮ್. ಮತ್ತೆ ನಾಗನ ಕೈತಾಳೆ ಪುಂಚೆತ್ತನೆ ಪುಂಚುಡು ಉಚ್ಚು ಬರ್ಪೇದನ್ನು ಪೋಪೇದನ್ನು ಹ್ಮ್. ಚೂರು ನಾಡ ಸೀದಾ ಬರೋಂಗಿತ್ತಾನೆ ಎದುರಿಗೆ ಹ್ಮ್. ಜೋಜಿಯವರು ದರ್ಶನನೇ ಶುರುವಾನ ದರ್ಶನ ಶುರುವಾದ ಉಂಟೇರನೇ ಆಯ್ತು ಹ್ಮ್. ಪ್ರಶ್ನೆ ಕೂಡ ಮೂಲೆ ಚಿಂತನ ಮೂಲ ಮೂಲ ರುಚಿಕಲಗಳು ಜಪ ಮಂತ್ರ ನಿತ್ತೇನೆ ಅಂದ ಐಟೊಂದು ರುಚಿ ಉಳ್ಳೇರು ಮುಟ್ಪಾನೆ ಜೀವಂತ ಒಳ್ಳೆಯದು ಉಳ್ಳೇರು ಜೀವಂತ ಒಳ್ಳೆಯದು ಉಳ್ಳೇರು ಹೌದಾ? ನಂಗೆ ತೋಜು ಜೇರು ಹಾ ಹಾ ಕಣ್ಣು ತೋರಿಸಿ. ಉಳ್ಳೇರು ಹಾ. ಅವು ಈ ಶಿವನ ವಂಶ ಉಳ್ಳೇರ ಹಾ. ಇಂಥದ್ದು ಈಶ್ವರ ದೇವರನ್ನ ಎಂಕ್ಲೆ ನಂಬರಾಪಣ ಅಚ್ಚ. ದೇವಿ ನಂಬೋಡು ಆರಾಧನೆ ಮಾಡ್ಕೊಂಡು ಹ್ಮ್. ಇದ್ರಲ್ಲಿ ಸಾಧನೆ ನಾ ಒಂಜಿ ಪೊಂಜು ಇಡೆ ಬರ್ತೇರು ದುರ್ಗಾ ಪರಮೇಶ್ವರಿ ದರ್ಶನದಾರು ಎನ್ನಡ ಎದುರುಂಟು ಬಂದೇರು ಹ್ಮ್. ಈಗಲೇ ನೀರು ವನಸಿಗೆ ಇದ್ದಾನೆ ಉಪವಾಸದ ತಗೊಂಡು ಮುಲ್ಪ ಧರ್ಮ ಕೊರಡು ಧರ್ಮ ನರಪನ ಮನೆ ಉಪವಾಸ ಹೋಗುದು ಒಂಜು ಕಳಪನ ನೀರು ಲಿಂಬಿಡು ಪುಲಿ ಕುಂಟುಡು ಕೊರಿದೆ ಇದ್ದಾಗಿ ಇದು ಕೊರಲ ಕೊಡ್ಬೇಕಂದ್ರೆ ಹ್ಮ್. ಅಪ್ಪಗನೆ ಹಂಗ ಬಟ್ಟುದು ಹ್ಮ್. ನಾಲ್ಕಾಯ್ತ ಕೊಪ್ಪರಿಗೆ ಅನ್ಬೇಕು ತುಳ ಹ್ಮ್. ಒಂಚೂರು ಹಾಕೊಂಡು ಉಪ್ಪು ಮಾಡಿ ಹಾಕಿದೆ ಅಂಕಲು ಕೋಳಿ ಹಸಕೋತೀನಿ ಹ್ಮ್. ಹೆಂಚಿನ ನಮ್ಮ ಅಂತ ದೇವಿರವು ఇంకా అసలు నేర్పండి రైతు దేవిರಿಗೆ ಅವು ಇಜ್ಜಿ ಹ್ಮ್. ಅವು ಜನ್ಮ ಜನ್ಮ ಅಂತ ವಿಚಾರ ಹೋಗುದು ಅಂದ 1000 ವರ್ಷ ಜಪ ಅಂತ ಬರ್ತದೆ ಆರೇನ ಆರಾಧನೆ ಮಾಡ್ಲೆ ಇದು ಪೂರ ಮಲ್ಪ ಅನ್ಪೇರಿತ್ತೆ 4 ವರ್ಷ ಅಂತ ಊರ್ದಾಕು ಸೇರ್ದು ಹಾ. ಅಪ್ಪಗ ಓರಿ ಬರಿಯದ ಶುರು ಮಾಡ್ತಾರೆ ಹಾ. నేను తెప్పుకున్న ప్రసాద నడతది ಹಾ. మదిమే ಐದು ಬುಕ್ಕ జోకులా అందనట్లే జోకులాండు సాధారణ ಅಯ್ಯೋ ಪುರುಷಾಯನ ಪುನಲಿಗಳ ಮಧ್ಯಾಹ್ನ ಅಂದ ಜೋಕುಲಾಂಡು ಅవి ಮಾತ. ಏನ್ ತೆರಿದೆ ಜಾಗದ ವಿಚಾರಗಳ ಆಂಡು ಬೊಕ್ಕ ಈ ಬ್ರಹ್ಮರಾಕ್ಷಸನ್ನು ಉಚ್ಚಾಟನೆ ಹ್ಮ್. ಆ ದೇವಿ ಆ ಪೊರ್ತುಗು ಆ ವಿಚಾರ ಜೆತ್ತುಕೋರುವಂತೆ ಹ್ಮ್. ಮತ್ತೆ ಮಸ್ತ್ ಕೆಲವು ಚೀಕ ಸಮೇತ ಚೀಕ ಸಮೇತ, ಈ ಹಾ. ಆಸ್ಪತ್ರೆ ಇಂಚೋಗೆ ಅಂದೆ. ಬಾಲಿನ ಆಸ್ಪತ್ರೆ ಆ ಪೂಜೆ ಬಣ್ಣಕ್ಲ ಬುಲ್ತೋನ ಮುಟ್ಟು ಅಂತ ಬಾಲೆ ಹುಷಾರಾಗ್ತದೆ ಅಂದೆ ಮಸ್ತ್ ಜನ
ಜೋಕ್ಲ ಒಂದು ಜೋಕುಲು ಆತಂಡು ಮದಿ ಮಂದಿ ಮಾತಾಕ್ಲ ತೀರ ಅಕ್ಲಾಕ್ಲೆ ಮುಖ ದಾತಗೊತ್ತಾನೆ ಆ ತೀಕಿಂದ ಆಲೆಜ್ಜಿ ಈ ಸರ್ವ ಸೇವೆ ದೇವಿಗೆ ಮಲ್ಪ ಆಮನ್ ಈ ದಾಲ ವಿಚಾರ ಇತ್ತು ಶುಕ್ರವಾರ ಐದು ಬುಕ್ಕ ಈ ವನಸು ಕೊರೋಡುನೆ ಆಂಡದೆ ಅಂಡ ಈ ಮುಟ್ಟಲ ಆ ಶುಕ್ರರಂಗರ ವನಸು ತಪ್ಪಾಜಿ ಸಂಕ್ರಾಂತಿ ನಾನು ದಾಲ ಇಜ್ಜಿಂದ ಅನಗ ಎಲ್ಲ ದಾದ ಕಚ್ಪು ಗಿಜ್ಜಿ ಪಂಡ ಎರಾಣಲ ಅಲ್ಪ ದಂಡ ಹಿಡಿದು ಇದ್ಬೋಪೆ ಇಜ್ಜಿನ ನಾನು ಒರಿ ಎಪ್ಪುನು ಬೊಕ್ಕೆಂಕಲ್ನ ಸಂಸಾರ ಪುರ ಕುಡ್ಲಾಡಿ ಅಂಚಿ ಒರಿ ಎಪ್ಪುನ ಈ ಕಾಂಡದ ಪೂಜೆ ಇವಾಗ ಪ್ರಶ್ನೆ ಆದನಾಗ ದೇವಿಗೆ ಮೂರ್ತಿ ಬರೋಡು ಏರು ದೇವಿ ಬರ್ಪಿನ ಅಪಗ ಅವಾಗ ಆದಿಶಕ್ತಿ ಬರ್ಪಿನಿ ಚಾಮುಂಡಿ ಎಂದು ಅರ್ಥ ಅಪಗ ಚಾಮುಂಡಿ ಸಿಂಹದ ಮೇಲೆ ಬರ್ಪೆ ಬಂದು ಇತಿಹಾಸ ಸಿಂಹದ ರೂಪ ಕೊರೋಡು ಅದು ಚಿಂತನೆ ಮಲ್ಪನಾಗಲ್ಲ ಆ ರೂಪ ಪರಿಹರಕ್ಕೆ ಹಿಂಗೆ ದಯಗೊತ್ತಾನೆ ಯಾರು ಒರಂಬ ಶಕ್ತಿದ ರೂಪ ಆತಿ ಸ್ವಲ್ಪ ಅಂಚದಿ ಬೊಚ್ಚನ್ನ ಪುರ ದುಷ್ಟಶಕ್ತಿ ಮುಡ್ತಾರೆ ಕಾಳಿಲಾಪೆ ದುರ್ಗೆಲಾಪೆ ಅನ್ನಪೂರ್ಣ ನಾನಾ ರೂಪದ ಶಕ್ತಿ ಬಡವಗೆ ಅನ್ನಪೂರ್ಣೇಶ್ವರಿ ಅಂಚ ಅದು ದಾಳ ಎಂಕ್ ವಿದ್ಯಾಭ್ಯಾಸ ಎಂಕ್ಲ ಮಂತ್ರ ತಂತ್ರ ದಾಳ ಅಪ್ಪ ಎಂಕ್ಲ ಮಂತ್ರ ಕೊಡತೆ ಅಪ್ಪ ಎಂಕೊಂಜಿ ಗುರು ತಿಕ್ಕೇರ ಅಪ್ಪಗ ಈ ಆಲಯ ಮಲ್ಪೊಡ್ದ ನಂಜಿ ಗುರು ಕೊಡ್ತೇನೆ ಅಲ್ಲ ಬತ್ತು ಪನ್ನಿಂಚು ನಾವು ಆವೋದೆ ಈರು ಬೊಚ್ಚಿ ಪನ್ನಡೆ ಕೇಳಿ ಎಂಚ ಮಲ್ಪುನು ಅತ್ತೆ ಈರ್ನ ನೆಟ್ಟೆ ಇರ್ಕೋಲೆ ಅಮ್ಮ ಮಲ್ಪಾರಿ ಈಗ ದುಂಬುಡ್ಪನು ಈರ್ನ ಪಿರಾವಡ್ ಬೇಕಾಗ್ಲಿ ಬತ್ ಮಲ್ಪಾರಿ ಅಂಚೆ ಈತ್ಪುರ ಆ ಪೊರ್ತುಗುದಾದ ಅನ್ಪಂಡ ಕೊರೋನಾ ಬರ್ತದೆ ಎಂಕ್ಲು ದೇವಿ ನಡ್ಡೆ ಅಂಬಾಚರಡೆ ಮೆರವಣಿಗೆ ಬರ್ತದೆ 45 ಮಂದಿ ನೀರು ಪಾಂಡು ಕೊರೋನಾ ಬರ್ತದೆ ಕೊರೋನಾ ದಾಳ ಮಲ್ಪರೆ ಆ ಪೊರ್ತುಗಂತ ಕಷ್ಟ ಒಂಚೂರು ಸಾಲ ಪುರದಿರ್ತೇನೆ ಎಂಕ್ ಜಾಗ ಒಂಚೂರು ತೆಪ್ಕೊಂಡು ಅಪ್ಪ ಎಂದದ ಗೊತ್ತನೆ ಬೇಲೆಗೆ ಪೋಂಡು ಅಲ್ಪ ಹಸ್ರನ್ನದಕ್ಕೆ ಏನಾಗಲ್ಲ ಅಮ್ಮ ಬೇಲೆಗೆ ಪೋಡ್ತೀನಿ ನನ್ ಪಂತಿಗೆ ಇನ್ನು ಬೇಲೆ ಪೋದು ಬರ ಎಂಕ್ ಕೊರೋನಾ ಎಂಕ್ಲ ಜೀವನ ಬೋಡಕನ ಜೀವನ ಆಯ್ತಂದ್ರೆ ಇತ್ತೆಲ್ಲ ಅಂಚಾಗ ಶುಕ್ರರಂಗರೆ ಕಾಂಡೆ ನೈವೇದ್ಯ ಮಾಡ್ಕೊಂಡು ಬೊಕ್ಕ ಸಂಕ್ರಾಂತಿಗೆ ಪಾಗೆಗೆ ಶುಕ್ರ ಬೈಯಾಗ ಎಲ್ಲಾರಕ್ಕೆ ಪೂಜೆ ಮಧ್ಯಾಹ್ನ ಒಂದು ಪೂಜೆ ಇಜ್ಜಿ ದಯ ಗೊತ್ತಾನೆ ಇತ್ತ ಅವು ಆತು ಎಂಕ್ಲಿಗೆ ಮುಂದುವರಿಯರ ಪೋಗಿ ಪ್ರಶ್ನೆ ದಿನಕ್ಕೆ ಶ್ರೀಮದ್ರ ನಿತ್ಯ ಶುಕ್ರರಂಗರೆ ನೈವೇದ್ಯ ಪಾಯಸ ರಾತ್ರಿ ಎಲ್ಲ ಬೈಯಾಗಿಚ್ಚಿ ಬೈಯಾಗ ಹಣ್ಣು ಗಾಯ ಮಾತ್ರ ಶುಕ್ರವಾರ ಬಾಕಿ ದಿನ ಮಂಗಳಾರತಿ ಬೊಕ್ಕ ನೆತ್ತ ಶುಕ್ರವಾರದಾನಿ ಶುಕ್ರವಾರೆಲ್ಲ ಸಂಕ್ರಾಂತಿ ಒಟ್ಟಿಗೆ ಬರ್ತಲ್ಲ ಶುಕ್ರದ ನಿಯಮ ಮಲ್ಪೊಡೆ ಸಂಕ್ರಾಂತ ನಿಯಮ ಎಲ್ಲ ಮಲ್ಪೊಡೆ ಸಂಕ್ರಾಂತಿದ ಉಂಡತೆ ಅವಂಚಾನೆ ಮಾಮೂಲು ಅವು ಬಿಡಿಯ ನಿಯಮ ಬಿಡೋಚ್ಚಿ ಆ ರೀತಿ ದೀರ ಮುಟ್ಟ ನಡಪಣು ಎಡ್ಡೆ ಎಂಕ್ಲೆ ಎನ್ನ ಮಾನಸಿದೆ ಅಂಚನೆ ಗೊತ್ತನೆ ಇಡೆ ಬತ್ತದ ಪೂಜೆ ಎಡ್ಡ ಅವನ್ ಎಂಕ್ಲೆ ಖುಷಿ ಅಮ್ಮ ಮಲ್ಪವಣ ಎಂಕಲ್ಲ ಎಂಕ್ಲಾರ್ನ ಚಾಕ್ರಿ ದಾಕು ಅಂಚ ಎಂಕ್ಲು ಸಾಮಾನ್ಯ ಜನ ತಲೆ ಪ್ರತಿನಿಧಿ ಆತೇಡೆ ಪನೊಳಕ್ಕೆ ಬೇಸರ ಅಲ್ಲ ಏರ್ಲ ಬತ್ತಿನಕ್ಲು ಮಸ್ತ್ ಜಾತಿ ದಾಖಲ ಬರ್ತೇವೆ ಜಾತಿ ಅಪ್ಪ ಪ್ರಶ್ನೆ ಬನ್ನಿಲ್ಲ ಅಂಚಾನೆ ಏರು ಬತ್ತಿನಲ್ಲ ಪ್ರಸಾದ ಕೊರೋಡು ಎಂಕೊಂಜಿ ಆನ್ಲ ಒಂಜಿ ಪೊನ್ನಲ್ಲ ರಡ್ಡೆ ಜಾತಿ ನಿಕ್ಲೆಗು ಅವಾಗ ಕ್ರಿಶ್ಚಿಯನ್ ದಾಖಲು ಬರ್ತದೆ ನಾಗನ ಪ್ರತಿಷ್ಠೆ ಮಾಡ್ತಾರೆ ಅವಾಗ ಕ್ರಿಶ್ಚಿಯನ್ ದಾಖಲ ನಾನ ಎಂಕ್ಲ ಪ್ರತಿಷ್ಠೆ ಮಾಡ್ತಾರೆ ಪಂಡೇರಿ ನಾಗನ ಪ್ರತಿಷ್ಠೆ ಹಾಕ್ಲ ದೇತನು వచ్చి ಆಶ್ರಯ ಬಲೆ ದೇತೊಳ್ಳೆ ದೇಪಂಡ ಐಕ್ ಮೂಲಾಗ ಬೋರ್ಡ್ ಹಾಪುಣ ಪ್ರತಿಷ್ಠೆ ಮಾಡ್ತಾನೆ ಹಾಕಲ ಒಂದ್ ನಿಮಿಷ ಬರೋಡ್ ಹಾಪುಣ ಐಕ್ ಇನ್ನು ಮಾಡ್ತದೆ ಐಕ್ ಅಪ್ಪಳ ಪ್ರಾರ್ಥನೆ ಆ ರೀತಿ ಇದೆ ಮುಟ್ಟಣ್ಣ ಅಮ್ಮ ನನದ ಪೂರ 6ನೇ ಇಂಚ ಅವಾಗ ಕೆಲವು ಪೊರ್ತು ಸೀಕ್ ಗಿಲ ಪ್ರಸಾದ ಒಂಜಿ ಕರ್ಣನೆ ಗಂಧ ಚಂದನ ಹಳದಿ ಕೊರ್ನ ಅವು ಜನ ಒಣ ದುರ್ಗೆ ಕಾಡ್ದಿತ್ತಿನ ಮರ್ಜಿನ ಅನ್ಕೊಳ್ಬೇಕು ಆಯ್ ಸೀಕ್ ಸಂಕಟ ಕಮ್ಮಿ ಆಯ್ತು ಕೆಲವು ಜಾತಿ ಆತದೆ ಎಂಕ್ಲ ಹಿಂಗ್ ಮಾತಾಡಿದೆ ಅಮ್ಮ ಮಾಡ್ತಿದ್ದೇನೆ ಬರ್ಪುಣಕ್ಲ ವಾ ಪೊರ್ತುಡು ಬರೋಳಿ ಅಕ್ಕಳು ಎಂಕ್ಲ ಕೆಲವರಿಗೆ ಬೇಗ ಬರ್ತಾರೆ ಕೆಲವು ದೂರದ ಹಾಕಲು ಮುಟ್ಟದ ಹಾಕಲು ಕೋಕಿನ ಅವಸ್ಥೆ ಪುನಃ 7 ಪೂಜೆ ದರ್ಶನ ಪೂಜೆ ಬೈಯಾಗಲೇ ಎಲ್ಲರೇ 7 ಹೆಣ್ಮಂಟೆ ಹಾಪುಣ ದೇವಿ ಸೀರ ಅಲಂಕಾರ ಹೆಣ್ಮಗಂಟೆ ಸುರ ಹಾಪುಣ ಬೊಕ್ಕ ಮುಲ್ಪಕ್ಕೆ ಏನು ಬಾಳಿಸ್ತದೆ ಯಾನೆವನ್ನ ಅಡಿಗೆ ಮಾಡ್ತೀನಿ ಯಾನೆ ಅಡಿಗೆ ಶುಕ್ರವಾರ ಅದೇ ಇನ್ನಿತ ಅಡಿಗೆ ಶುರು ಅನ್ಕೋನು ಅಡಿಗೆ ಬೈಯನಾಗ ಅಡಿಗೆ ಅದು ಬಂಗ ಪೂಜೆ ಇದು ಮುಟ್ಟ ಆತಚಿ
ಕೈ ಉಪ್ಪಿನ ರೆಡ್ಡಿ ಬೆತ್ತಲ ಬೇಲ ಅಂತೊಮ್ಮೆ ಅದೇ ಬೆತ್ತಲ್ನ ಬೇಲೆ ಮಾತ್ರ ಗುರಿಯುಡು ಅವರಿಗೆ ಆ ದೇವಿಯರಿಗೆ ಆ ಶಕ್ತಿ ಕೊಡ್ತೇವೆ ನಂಬಿಕೆ ಅದೇ ಇಡೇ ಮಟ್ಟದ ಗೊತ್ತನೆ ಇತ್ತೆ ನಿಜ ಅದು ಇತ್ತದ ನೆಟ್ಟು ಬೇಲೆ ಎರೆಗಳ ಮಾಡ್ಬಾರ್ದು ಆ, ಅಲ್ಲಿಗೆ ಪೂರಲ್ಲ ಕೊಡ್ತೇವೆ ಅಲ್ಲ. ನನಗೆ ಅಲ್ಪಾರ ಅನ್ಕುಳ್ಳೇರು ಅದೇ ಐಕಿನ ಮಾಡಿ ಹಾ ಹಾ ಅಣ್ಣಲ್ಲ ಅದಾದ ಗೊತ್ತನೆ ಇಂಚಿನ ದೇವಸ್ಥಾನ ಕ್ಲೀನ್ ಬೋರ್ಡ್ ಅನ್ನ ಮಸ್ತ್ ಕೊಟ್ಟು ಬೋರ್ಡ್ ಬೋರ್ಡ್ ಅಂದ್ ವಿಶಾಲವಾದ ಮಲ್ಲ ಉಂಡು ಹೊಳ್ಳು ದೀವನೊಡ ಅಂದ್ ಒಂಚೂರು ಕ್ಲೀನ್ ದೀವನ ಹೌದು. ಜಾನ ಬೋರ್ಡ್ ಹಾಕೊಂಡು ಅಂದ್ ಬೋರ್ಡ್ ಹಾಕೊಂಡು ಅದು ಎಂಕ್ಲು ಇಗ್ಲ ವನಸ್ ಮಲ್ಪಡೆ ಅಂದ್ ಅಂಚದ ಎಂಕ್ಲೆಲ್ಲ ತೂವೋಡು ಬೋರ್ಡ್ ಅದು ಮಲ್ಪದೇರಿ ಇದೆ ಮುಟ್ಟ ಅದೇ. ನನಗೆ ಅರ್ನೆಚ್ಚ ಹಾ ಹಾ ಎಂಚ ಉಂಡು ಅಪಗಿತ್ತು ನಮ್ಮ ಇದೆ ಬರ್ಪುಣ ಭಕ್ತಾದಿಗಳಿಗೆ ಬಯ್ಯದ ಬರ್ತಿರುವ ಅಂದೇನೆ ಇದೆ ಬಯ್ಯ 7:30 ಗಂಟೆ ಇಂಚಕ್ಕೆ ನಕ್ಲು 7ವರೆಗೆ ಬರ್ತೇವೆ ಹಾ. ಬುಕ್ ಇಂಚ ಪ್ರಾರ್ಥನೆ ಅಂತ ಪೋಯಿ ನಕ್ಲು ಉಂಟು ಅದೇ ಬರಿಯರ ಅಂದ ನಕ್ಲಿ ಅದು ಇಂಚ ಬತ್ತು ಪ್ರಾರ್ಥನೆ ಮಾಡಿ. ಬರ್ತದೆ ಅಂತ ಪ್ರಾರ್ಥನೆ ಮುಟ್ಟುಡು ನಮ್ಮನ್ನು ಪ್ರಾರ್ಥನೆ ಅಂತ ಕೊಟ್ಬೇಕು ಅದೇ ಅವು ಅಪಘಾತದ ಅಕ್ಷತೆ ಮಿನಿತ್ತಿನ ದಿಪ್ಪ ಅಮ್ಮ ಈರೆ ನಂಬಿದ ಬೈದಿರ ಹಾಕು ಇರು ಜಾಗದ ಪ್ರಸಾದವು ನಂಬಿಕೆ ಇದ್ರು ಮಾಡ್ಕೊಟ್ಟು ಅಮ್ಮ ಬಂಡದ ಅಂತ ಕೊರ್ನ ಹ್ಮ್. ಅವೇ ನೆರವೇರುಂಡು. ಅದೇ ನಡಪದಿರು ಅದೇ ಅಂಚ ಇತ್ತೆ ಮುಟ್ಟಲ್ಲ ಅಂಚನೆ ಉಂಡು ಹ್ಮ್ ಬೊಕ ಹವು ಕೊರ್ಲೆ ಇಂದು ಕೊರ್ಲೆ ಬಂದ ನೆಜ್ಜಿ ಅದೇ ಇಷ್ಟ ಪ್ರಕಾರಕ್ಕೆ ಕುಂಕುಮಾರ್ಚನೆ ಮಾಡ್ತೇವೆ ಹ್ಮ್. ಪೂತ ಪೂಜೆ ಕೂತಬಹುದು ఆయన పూజ అల్పవుల ఎడుకోవడం ಹ್ಮ್. ఎంకలే బండ ಅವು ಅಂಗಾರ ಶುಕ್ರವಾರನ అండ్ అవి ప్రవర్తనలే అమలు పూజದ పొర ಪೂಜೆದ ಬರ್ತದೆ ఎంకల నియమించరాత్రే కాండ పొగ్గుదు పిదే బత్తన బుక్క పారేజ్ ಹಾ. ఏడు ఎంచ బత్తన మూడు ఉంటుందే ప్రార్థన ಪ್ರಾರ್ಥನೆ బుక్క పోపు నేను బయ్యాగే ಬಯ್ಯಾಗೆ ಹೋಗ್ತೀನಿ ఉలాయ్ గర్భడికి అంతే. దాని ఎంకల అయితేనేటే పోదుప్ప ಅವೇ అవే తన ఎంకల నీరు అయినదే క్యానియర్ల వాకే ಹಾ. దాని నీరు పోండా ಹಾ. అమ్మన జ్ఞానాది ಒಂದು ಹೋಪ ಹ್ಮ್. ఇంక పాతిర్న ఎంకల మైండ్కి వేట ಬರ್ಕೊಂಡು ಏನೆಲ್ಲ ಅಂದ కేబీ ಬರ್ಬೋದು ಸೀದಾ పోదు ಅಲ್ಪ ಏಕಾಗ್ರತೆ ತಪ್ಪುಂಡು ಅಜ್ಜ ತಪ್ಪುಂಡು ಮಾಡ್ತೀನಿ ಭಾವನೆ ಅಂದ. ಅವು ಇಂಕ್ ಆರೇ ಪಂಡದ ಕೊಡ್ತೀನಿ ಇಂಕ್ಲೆಗ್ ಹಿರಿಯ ಅಕ್ಕಳು ಪೂಜೆ ಮಾಡ್ಕೋಣ ಎತ್ತಪುರ ಇಂಕ್ಲೆಗ್ ಏರ್ಲ ಅಜ್ಜಿ ಇರ್ನ ಮನಸ್ಸಿಗೆ ಬರ್ತೀವಿ ನಾವು ಎಂಕ ಬಹುಳ ಎಂಕತ್ತ ಬಂದಿದ್ದ ಸಮಯ ಅಮ್ಮಗ ಸೀರೆ ಎಂಚನೆ ನೆರಿ ಪತ್ತು ಎಂಚ ನೆರಿ ಪತ್ತು ಗೊತ್ತಿಜ್ಜಿ ಅಪಾದ ಸೀರೆ ಅಮ್ಮ ನೆರಿ ಪತ್ತು ನಾಗ ಇಂಚ ಪತ್ತು ಪೋನಾಗ ನೆರಿ ಹಾಕು ಸರಿ ಅದು ಆಡೆಗೆ ಈ ಮಂತ್ರ ಇಂಚ ದೀರ್ಘ ಇಂಚ ಇರ್ತಂದ ಕಚ್ಚಬಾರ್ದು ಉಂಟಿಲ್ಲ ಕೊಡೋದು ಅವು ಅಪಗ ಇಂಕ್ಲಿಗೆ ಹಾಪಣ ಅಮ್ಮ ಒಳ್ಳೆಯರು ಒಳ್ಳೆಯರು ಅಪ್ಪ ಓಡೆಗಾರಿಗೆ ಪೂಜೆ ಹೋಗಿ ಇದೇ ದಿನ ಇಂಚ ಹಾಕೊಂಡು ಬಂದು ಅಲಂಕಾರ ಹ್ಮ್ ఇంక ఇంచిన దీని ఇంచిన అలంకార బోర్డు పండ నిన్న మస్తు పూజిస్తున్నదా ఇంట్లో కైకి పోకుండా అడేగా ఊదిక ಅಂದ ಆ ದಿನಕ್ಕ ಒಂಜಿ ದಿನಕ್ಕೂ ಹ್ಮ್. ಒಂಜಿ ದಿನ ತುಂಬು ಪೂದಿಯ ತೀಯರ್ಲಿ ತಿಕ್ಕೊಂಡು ಹಾ ಹಾ ಒಂಜಿ ದಿನ ಬೊಲ್ದು ಕೆಡಿಕ ಇಡಗಡಿ ಇಪ್ಪನ ಬೊಲ್ದು ತಿಕ್ಕೊಂಡು ಹಾ ಒಂಜಿ ದಿನ ಇರಗ ಬೇತೆ ತರ ಮಿಕ್ಸ್ ಮಿಕ್ಸ್ ಅಂಚ ಅವು ಅಪ್ಪಗೆ ಇಷ್ಟ ಆದಿಪ್ಪ ಅಂದ್ರೆ ಅಪ್ಪಗ ಎಂಕುಳು ಐನಂತೆ ಅರಿವನ್ನ ಪೂಜಿస్తున్నదా ನೆನ್ನ ಪಾಡ್ಗಾರನ ಪನ್ನ ಐನು ಬುಡ್ದು ಅವೇನ್ ಪಾಡ್ಪಾಂಡ್ ಪಿದೇ ಬತ್ತ ತುನಗಾರನ ಬೇತ ತೋಜಿ ಬೇತ ಅಂದು ಅವ್ರ ಆರ್ನ ಅದೇ ಆರ್ನ ಇಷ್ಟ ಎರಡ ಮನ್ಪ ಒಂದುಲ್ಲೇರು ಅದೇ ಗೊತ್ತಾನೆ ಅವು ಎನ್ನೋಡ ಹಾಕೊಂಡು ಅಂದಂದು ಬುಕ್ಕ ನಮ್ಮ ಹೆಚ್ಚಲ್ ಮೇಲೆ ದಾಲ ಮಾಲ್ಪೇರೆ ಇದೇ ಗೊತ್ತಾನೆ ಅಂದಂದು ಎರಡೆಲ್ಲ ದಾಲ ಪಾನೀಯರ ಇದ್ದೀನಿ ಅವೇ ನಮ್ಮ ಕರ್ಮದ ಫಲ ಒಪ್ಕೊಂಡು ಅಂದ್ರೆ ನಮ್ಮ ಚರ್ಮದ ಇಷ್ಟದಾಗ್ಲಿ ಅತಿ ಮಾಯದ ಇಷ್ಟದಾಗ್ಲಿ ಈತು ಪೂರ ಮಾಲ್ಪಾದೆ ಅವೇ ಆರು ಎಂಕ್ ಎನ್ನ ಆಸೆ ಎಂಚಿನ ಗಂಡ ಈ ಜಾಗೆ ಬತ್ತು ಅಲ್ಪ ಉಂಟದು ನಟದು ಪೋಯಿ ನಕಲ ಸರಿಯಾವಳು ಅತಿ ಇಂದು ಅಷ್ಟೇ ವಿಚಾರ ಆಗ್ತದೆ ಅಮ್ಮನ ಪ್ರಸಾದ ಓಳ್ಳೋಣ ಅದು ಗಾಳಿ ನೀರು ತೂ ಈ ಮೂಜಿ ಶಕ್ತಿ ಮೇರೆಗಳ ಬರ್ತಾರೆ ಅವೇ ಶಕ್ತಿನಿ ಅನ್ನ ಮನಸ್ಸಿನ ಭಾವನೆ ಇವಂದು ಮಾತೆರ್ನ ಕಣ್ಣುಗಳ ಕುಂಟು ಕಟ್ಟೋಳಿ ನೀರಿನ ಕಟ್ಟದ್ಯಾರ ಅಪ್ಪನ ತೂನ್ ಕಟ್ಟದ್ಯಾರ ಗಾಳಿನ ಕಟ್ಟದೆ ಸಾಧ್ಯ ಅಪ್ಪಗ ಆರು ಮೂಜಿ ಶಕ್ತಿ ಬ್ರಹ್ಮ ವಿಷ್ಣು ಮಹೇಶ್ವರ ಅಂತ ಒಂಜಿ ಮಹಾಲಕ್ಷ್ಮಿ ಮಾತಾಡ್ತು ಮಾಕಾಣ ಆ ಶಕ್ತಿದ ಆದಿ ಶಕ್ತಿನೇ ಅನ್ನ ಭವನಡಿ ಅಂಜೋಲೆಂಚೇರು ಗುರುಲ ಪಂಡಲ ಕೊಡ್ತಿದ್ದಾರೆ ಅಂಚ ಬೊಕ ಮೂಲ ಅಲ್ಪ ನಾಗರಕ್ತೇಶ ಅವು ಆ ಏ ಪೆಂಕ್ಲವು ಪುಂಚ ಇದು ಮಂತನಾಗ ಕೆಲವು ಇದೊಟ್ಟು ಬರ್ತೇನೆ ಅಪ್ಪ ಇಂಕ ಬೊರ್ಚಿ ಓ ಇಂಕ ಕಟ್ಟೆ ಬೊರ್ಚಿ ಅಂಕ ಪುಂಚ ಬೋಡೆ ಬಂದು ಪುಂಚ ಹೆಣ್ಣಾತಿರ್ತಾರ ಪುಂಚ ಇತ್ತು ಪುಂಚ ಇತ್ತೆಲ್ಲ ಉಂಡಾವು ಪಿರಾವಡೆ ಅದು ಮತ್ತೆ ತೋಲಿಯತೆ ಅಂಚ ಅವು ಎಂಚಿನ ಎದುರಿಗೆ ಬುಕ್ಕ ಬಚ್ಚಿನ ಪಂಚಿ ಪೇರು ಬಂಡ ಮೈಪಡದೆ ಆಯ್ತು ನಮ್ಮ ನಿಧಿ ಕುಂಭ ಮಾಡ್ತದೆ ಅವು ಕಟ್ಟ ಅಂದೆ ನಿಧಿನ ಆತನ ಕೊಂಚ ರಕ್ತೇಶ್ವರಿ ಇಲ್ಲ ಆಯ್ತು ಒಟ್ಟಿಗೆ ಅಲ್ಪ ಸೇರಿದ್ರು ನಾಗನೊಟ್ಟಿಗೆ ಏನ್ ರಕ್ತೇಶ್ವರ ಅಪ್ಪಗ ಏನು ವಿವರ ಮಾಡ್ಕೊಂಡಾಗ ಈ ಶಕ್ತಿಗಳ ಆ ಶಕ್ತಿ ವರ್ತಿ ಬೇರಲ್ಲ ಈ ದರ್ಶನ ಪುರ ಬರ್ಕೊಂಡು ಮುಂತಾರ ಆಪುಜ್ ಕೆಲವರು ಮುಂತಾರ ಆಕಳು 4 ಜನ 19 ಆ ಪೆತ್ತಾಲ ಊರಿ ಪುರ ಲಾಗದೆ ದೃಷ್ಟಿ ಕೊಡು ಅಪ್ಪ ಒಂಜಿ ತಾರ ಈ ಮುಲ್ಪಾಡ್ದ ತಾರ ರಕ್ತೇಶ್ವರನ ಅಲ್ಪ ಕಮ್ಮಿ ಇಂಚ ರಕ್ತೇಶ್ವರ ಉಂಟಾ ಉಂಟು ಭಾವನೆ ಮುಂದೆಟ್ಟು ಬರ್ತದೆ ಚಿಂತನೆ ಆ ರೀತಿ ಅಂಚ ಅವು ಕಾಲಭೈರವೇ ಅಪ್ಪ ಪ್ರತಿ ರೂಪನೆ ಕಾಲಭೈರವನ ರೂಪನೆ ಬತ್ತಾಳೆ ಅದೊಂದು ಈ ಭೈರವೇ ಅಂತ ಬರ್ತನ್ ಬಂದ ಸುಮಾರು ಇತ್ತಿನ ವಿಚಾರ
ಈ ಭೈರವೇ ಈ ಶಿವರಂಜಿ ತೋಜಿನ ಸ್ವಲ್ಪ ಅಂದೆ ಎಂಕ್ಲೆ ಪುಂಚ ಹೊಡಿತ್ತೇನೆ ಹ್ಮ್. ಅಪ್ಪ ಜಪ ಮಲ್ಪನಾಗ ದೇವಿ ಪಾರ್ವತಿ ಪರಮೇಶ್ವರನ ಅರ್ಜುನನ ಜಪ ಮಲ್ಪನಾಗ ಹ್ಮ್. ಆ ಈಶ್ವರ ದೇವನ ಹುಂಶಂಬೆರ್ನೊಟ್ಟಿಗೆ ಒಂದು ಏಕಾರ ಹೌದು, ಕಾಲಭೈರವ ಕಾಲಭೈರವ, ನಿಂತ್ಯಾನ. ಹ್ಮ್. ಶಿವನ ಎಂಕ್ಲೆ ಆರಾಧನೆ ಅಂತಾರೆ ಅಪ್ಪನೆ ಹಾ. ಯಾಕೆನ್ ಕಾಲಭೈರವ ಹೌದು. ಕಾಲಭೈರವನೇ ಹ್ಮ್ ಹ್ಮ್ ಅದಕ್ಕೆ ಸ್ವಲ್ಪ ಶುಕ್ರರಂಗ ಪೇರ್ ಪರಂದು ಹ್ಮ್ ಹ್ಮ್ ಅದು ಶಿವನ ಆರಾಧನೆ ಮನ್ಪೇರೆ ಆಪುಜುಂಡು ಅವು ದಾಯಗಿನವರಿಗೆ ಪಂಡ ಎಂಕ್ಲೆ ಅದು ಎಂಕ ಅವು ಪಂತಿಜಾನ ಅದು ಪಂತಿಜೇರಿ ಅಲ್ಲ ಹಾ. ಆಂಡ ಈ ಶಿವನ ಅವಳ ಎಂಕ್ಲೆಗೆ ತೋಜಿ ಒಂದೇ ಬರ್ತದೆ ಶಿವಲಿಂಗ ಒಂದು ಶಿವಲಿಂಗ ಒಂದು ಅಂದ ಅಂದ ಇಟ್ಲೆ ಶಿವಲಿಂಗ ತೋಜಿದ್ನ ಹಾ. ತೋಜಿದಾಯ್ತು ಉಂಡು ತೋಜಿದ್ದುಂಡು ಪಂಡ ಪ್ರಶ್ನೆ ಹಾ ಹಾ ಮತ್ತೆ ದೇವಸ್ಥಾನ ಅಪ್ಪಾಗ ಅವು ಭೈರವೆ ಅದು ಅಂತೇಳಿ ಹಾ ಅಂಚ ಕಾಲ ಭೈರವೆ ಅಂದ ಅಂದ. ಓಂ ನಮಃ ಶಿವಾಯ ಶಕ್ತಿ ಬೇರೆ ಶಕ್ತಿ ಇರ್ನಾಳು ಹಾ. ಅದೇ ಅವು ಒಂಜಿತ್ತಲ್ಲ ಆ ದೈ ತನ್ನಾತಿಗೆ ಅಲ್ಪ ಮುಟ್ಟುಡು ಕೊಡಿದ್ವು ಅಂದೆ ತನ್ನಾತಿಗೆ ಅಲ್ಪ ಸಿಮೆಂಟ್ ನೆಟ್ಟು ಕೊಡಿದ್ವು ನಾನು ಮುಟ್ಟೇರಿ ಬಿಟ್ಟು ದಾರ ಬತ್ತ ಹಾಕೊಡು ಬೊಲ್ದೆಕ್ಕದ ಅಂದಲೆ ಅವು ನೀಲಿ ಎಕ್ಕಳೆ ಅಂಡ ನೀಲೆಕ್ಕ ಹಾ ಆ ನೀಲಿ ಎಕ್ಕ ಅಲ್ಪ ಕೊಟ್ಟಿದ್ದು ಹಾ. ದಾಯ ಕೊಡಿನ ಉಂಡ ಅಂಚನೆ ಹಾ ಹಾ ಅಂಚ ಅപ്പൊ ನೀಲೆಕ್ಕಲ ಶಿವಾಗ ಪ್ರೀತಿ ನೀಲಿ ಎಕ್ಕ ಅಂದ, ಅಂದ. ನೀಲಿ ಎಕ್ಕ ಅಂತ ಬೊಡ್ಬೇಕಂದ ಪನ್ ಪೇರು ಅಂದೆ ಅವಳು ಉಂಡು ಅತೆ ಒಳ್ಳೆ ಕಲನ್ನು ತೀರ್ಥ ಉಂಡ ಅವು ಇಂಚಿನ ಸಾನಿದ್ ಇತ್ತನ ಎಕ್ಕ ಇಪ್ಪುಂಡೆ ಲೆಕ್ಕ ಉಂಡು ಕೈರೆಗ ಅಂದು ಮೆಂಚಿನ ಅಂತೇಳಿ ಮೆತ್ತದೈಲ ಕೊಡ್ಡಿಪ್ಪುಂಡು ಬರ್ಪುಂಡು ಪೋಪುಂಡು ಅಂದೆ ಎಂಚಿನ ಆಯ್ತ ಪುದಾರ್ಲ ಬರ್ಪುಜಿ ಎಂಚಿನ ಮನ್ಪೇರೆ ಎಂಕ್ಲೆ ಎಂಕ ಐತ ಪುರ ಆತದ ನಿಲ್ವಳಿಕೆ ಕಮ್ಮಿ ದಯವಿಟ್ಟು ನಾನು ಇಲ್ಲೆಡೆ ನಾನು 7 ವರ್ಷ ಬೇಲೆ ಉಗಿದಾಡ್ತೆ ಅಂದ ಅಂದ ಅವಾಗ ಎಂಕ್ 7 ವರ್ಷ ಪ್ರಾಯ ಹ್ಮ್ ಅಂಚನೆ ಬೇಲೆ ಮಂತೊಂದು ಎಂಕ್ಲೆ ಇಲ್ಲಿ ಆನ ಊಳೈಚ ಈ ಜಾಗೆ ಬತ್ತು ಕುಲ್ನಾಗ ಇನ್ನಿಂಚ ಅಪ್ಪ ದಾಯಗೆ ಇಂಚ ಆಂಡ್ ಪನ್ನಾಗ ಕೇನೊಂದು ಬತ್ತೆ ಅಪ್ಪಗ ಹ್ಮ್. ಅಪ್ಪಾಗ 3 ಸಿಕ್ಕನಗಳು ಜಪ ಮಂತೊಂದಿತ್ತೇವೆ ನಿಕ್ಲು ಕುಲ್ಯಾರ ನಿಕ್ಲು ಪಟ್ಟಕ್ಕೂ ಮಾತ್ರ ದೇವರಿಗೆ ಆರಾಧನೆ ಮಾಡ್ಕೊಂಡಾಗ ಆ ಶಕ್ತಿಗೂ ಫಲ ಸಿಕ್ಕನು ಅಂದ ಈ ಚಾಮುಂಡಿ ಬಂಡ ನಿಕ್ಲು ನಮ್ಮನೆಲ್ಲ ಆ ದುಂಬದ ಆದಿಶಕ್ತಿ ಲಕ್ಕಿರಾಡ್ಪ ಅಂಚ ಆದಿಶಕ್ತಿ ಚಾಮುಂಡೇಶ್ವರಿ ಬಂದು ಆದಿಶಕ್ತಿ ಸಾಮಾನ್ಯ ಅಂಚ ಪುದಾರ್ದಿ ಹೋಯ್ತು ಇದು ಸಾನ್ನಿಧ್ಯ ಸುರಾದು 4 ವರ್ಷ ಬ್ರಹ್ಮಗಾಲ 4 ವರ್ಷ 4 ವರ್ಷ ಹಂಗ ಆದಿ ಹಾ. ಅದಕ್ಕೆ ತುಂಬ ಮಾತಾಡಿ ತೇತೀನಿ ಹ್ಮ್. ಅಪ್ಪಾಗ ಭಾರಿ ಕಷ್ಟ ಎಣ್ಣೆ ಅವು ಒಂದು ಮಾತಾಡ್ತತೆ ಮತ್ತೆ ನಾನು ಕುಡ್ಲಾರ್ದು ಬತ್ತ ಸಂಕ್ರಾಂತಿಗೆ ಮಾತ್ರ ಪೂಜೆ ಮಾಡ್ಕೊಂಡಿದ್ದೆ ಹ್ಮ್ ಒಂದು ಬಂದ ಅಡೆಗೆ ಇಡೆಗೆ ದೀದ ಒಂಜಿ ಇರೆಟ್ಟು ಪ್ರಸಾದ ಮತ್ತೆ ಇತ್ತೇನಡ ಒಂಜಿ ಬಾಜನ ಇಜ್ಜಾಂಡ ಅಡೆಗೆ ಪೂಜಾನೆ ಅಂತ ಹ್ಮ್. ಇತ್ತಾರೆ ಬೊಟ್ನಾಥ ಕಾಣತ್ತೆ ಇರ್ತಾರೆ ಮತ್ತೆ ಗಂಟೆ ಗಿಂಟೆ ಪೂರ ಕರೆಕ್ಟ್ ಭಕ್ತ ಇರ್ಬೋದು ಹಾಕಲ್ಲ ಮತ್ತೆ. ಹಾಕಲ್ಲ ಹ್ಮ್ ಹ್ಮ್ ಈತೆಷ್ಟು ನಡಪದೇರು ಹೌದು. ನನ ಹರ ಎಂಚ ನಡಪ ಒಂದು ವಾರಿಗೆ ಹ್ಮ್. ನಂದು ಈ ಕ್ಷೇತ್ರದ ನಂದಿ ಇಂದು ಗಾಡಿ ನಂದಿದ ಪಂಡ ಎಂಚ ಗೊತ್ತಂದ್ರೆ ഞാനൊന്ന് ಪ್ರೀತಿ ಬಾತಾಗ ಸಾಂಕ್ ಸಾಂಕ್ ದುಪ್ಪನಾಗ ಮುಲ್ಪ ಒಂದು ಕೊಂಜು ಬ್ರಹ್ಮ ರಾಕ್ಷಸ ಬರ್ತಿತ್ತು ಅಂಚ ತಾರ ಹಿಡು ಗುಡ್ಪದನಾಗ ಆ ಬ್ರಹ್ಮ ರಾಕ್ಷಸನ ದಿಷ್ಟಿ ಲೆಕ್ಕ ಹಾ ಹಾ ಆ ದುಮ್ಮದ ಬಸ್ ಅವು ಸಹಿತ ಅದೇ ಅವು ಸಹಿತದಾನಾಗ ಮಾಂತೆಲ್ಲ ಕಂಜಿ ಕೊಡ್ತ ಹಾ. ಅಪ್ಪ ಕೇಳಿದ ಅಪ್ಪ ದೇವಿನ ಬಾಯಿದ ವಾಕ್ಯ ಬರ್ತಂದು ಇತ್ತ ಬಸವ ಜೊತೆ ಈ ಬಸವ ದೇವಿ ಬರ್ತಂದು ಅಪ್ಪಗ ಇದು ಕೈ ಚಾಚಿ ಜೊತೆ ಅಂಚೆ ಇಂದೊಂದು ಅಂಚಿಡ್ದು ನೆಟ್ಟು ಕಡಪುದು ಹಕ್ಕಲೆ ಖರ್ಚು ಬಾರ್ದು ವರ್ಷದ 350 ಬೈ ಪುರ ಕೊಡ್ತದೆ ಸ್ವಲ್ಪ ಬರ್ತೀನಿ ಅವು ನಮ್ಮ ಅಂಚಿದ ಪುದಾರ ಬೇರೆ ಜಾವನೆ ಕಂಡದ್ದು ಬರ್ತದೆ ಅಪ್ಪ ಈ ಬಸ ಖಂಡಿತ ಆಗುತ್ತೆ ನೆಟ್ಟು ಉಂಟು ಅಂದ ಬ್ಯಾಂಡ್ ವಾದ್ಯಡೆ ಬರ್ತದೆ ಬುಕ್ ಇಟ್ಟೇರು ಬರ್ತನಲ್ಲ ಆಗ ಪಾತ್ರನ ಫೋನ್ ಹಾಕೋಬಾರ್ದು ಅಂಚ ಪದಿ ಪಾಪ ಬಾರಿ ಪ್ರೀತಿ ಸಾಂಕೊಂಡಿಲ್ಲ ನಂದಿ ಬೇರೆ ದೇವಸ್ಥಾನ ಕೂಡ ಸೇವೆ ಮಾಡ್ತೇವೆ ನಂಗೆ ನೆಕ್ಕದಲ್ಲ ನೆಕ್ಕಿದಾದ ಗೊತ್ತಲ್ಲ ಈ ಗೋ ಶಾಪ ಅಂದ ಗೋ ಶಾಪ ಅಪಗ ಈ ಬಸವ ಎಂದು ಹಾ ಹಾ ಐಕಾಲ್ ಪರದ ದೇವಿ ಮಾಡ್ತಿದ್ದಾರೆ ಆಯ್ತು ಒಂದು ಕೊರ್ದು ಐಕ ಸಾಲಾರ ಕೊರ್ದು ಹಾ. ದೆತ್ತನೆ ಉಂಡು ಅಂದ ಹಾ ಹಾ ಅಲ್ಲಿ ರಡ್ಡು ಅದೇ ಗೋಶಾಪ ಬಸ್ ಹೃದಯ ಪಂಡ ಪ್ರಧಾನ ದುಮ್ಮದ ನೆಟ್ಟಿನ ಅಂದ ಅನ್ಕೊಳ್ಳೋದು ಹಾ ಹಾ ಮಾರಾಟ ಹಾ. ಐಕವು ದೋಸೆ ಅಪ್ಪ ಏರು ದೆಕ್ಕೊಂಡು ಬಣ್ಣ ನಂಜಿ ದೆಕ್ಕುವೇನ ಹಾ ಹಾ ಐಕು ದನ ಧಾನ್ಯ ಕೊರ್ದು ಆಡ ಆರತಿ ಮಾಡ್ತದೆ ಎಂಚಿನ ಕೊರ್ರೆ ಐಕ ಪರಿಹಾರಕ್ಕೆ ಎಂಚಿನ ಕೊರ್ರೆ ದನ ಧಾನ್ಯ ಪೂರ ಧಾನ್ಯ ಉಳ್ಪು ನವಧಾನ್ಯ ನವಧಾನ್ಯ ಮುಂಗೆ ಬರ್ತದೆ ಹಾ ಮುಂಗೆ ಅಂತ ಅಂತ ಪಾಪ ಅಂದ್ರೆ ರಜತಾದ್ರಿ ಆದಿಶಕ್ತಿ ಚಾಮುಂಡೇಶ್ವರಿ ಕ್ಷೇತ್ರದ ಬಗ್ಗೆ ನನಲಾತ್ ತೆರೆಯರುಂಡು ರಡ್ನೆ ಎಪಿಸೋಡ್ ರಡ್ನೆ ಎಗ್ಗೆಡ್ ಮುಂದುವರಿಯರುಂಡು
അതിനകത്ത് ಬೇಗಳು ರೆಡ್ನೆ ಹೆಗ್ಗೆ ನಿಕ್ಕದುಂಗು ಬರೆಯರುಂಡು ಅನ್ನೋದಲ್ಲೇ ಆಡೆಮುಟ್ಟ ವಿಡಿಯೋನು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪೇರ ಬಾಕಿ ತನಕಲಿ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅನ್ನೋದಲ್ಲೇ ಸ್ವಲ್ಪ ಮೇಲೂ അതിനകത്ത് ಬೇಗಳು 14 ವಿಡಿಯೋ